ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಓಡಲ್ದಿಂಜಿನ ಸೊಲ್ಮೆಲ್ ಯಾನ ಸಾತ್ವಿಕ್ ಶ್ರೀದ ಸುವರ್ಣ ಬಕ ಇನಿತ ಅಟ್ಟಿಲ್ ಒಂಜಿ ಸುಲಭದ ಕೋರಿದ ದಮ್ ಬಿರಿಯಾನಿ ಪ್ರೆಷರ್ ಕುಕ್ಕರ್ಡೆ ಮಲ್ಪುನಂಚಿತ್ತಿನ ಕೋರಿದ ಬಿರಿಯಾನಿ ಒಂದಕ್ಕೆ ಮಾತ್ರ ಅಂದಾಜಿ ಬಕ ಲೆಕ್ಕಾಚಾರ ಬೋಡಾಪುಂಡು ಆ ಲೆಕ್ಕಾಚಾರ ಅಂದಾಜಿ ಕೊರ್ರೆ ಯಾನಲ್ಲತೆ ಸರ್ಕಾದ ಒಂದು ಮಲ್ಪೆರೆ ಬೋಡು ಪುನಃ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಸುಮಾರು 1 ಕಿಲೋ ತಾತ್ ಚರ್ಮದಿನ ಕೋರಿ ಮಲ್ಮಲ ತುಂಡು ಮಲ್ತಿ ಒಂದೇ ನೆಟ್ಟೆ ಸಂಕಜ್ಜಿ ಪಲ್ಲೆಜ್ಜಿ ಬಾಸ್ಮತಿ ರೀ ಮುಟ ಏನು ಮನೋದು ಗ್ರಾಮ್ಸ್ ತಾತ ಆಜಿ ನೀರುಳ್ಳಿನ ಉದ್ದ ಮುರ್ದಿ ಒನ್ಲೆ ಕಾಲು ಕಟ್ಟದಾತ ಪುದೀನಾನ ಸಣ್ಣ ಮುರ್ದಿ ಒನ್ಲೆ ಆಂಚನೆ ಒಂಜಿ ಕಟ್ಟದಾತ ಕೊತ್ತಂಬರಿ ತಪ್ಪುನ ಸಣ್ಣ ಮುರ್ದಿ ಒನ್ಲೆ ಆಯ್ನ ಕಾಯಿ ಮುಂಚಿನ ಒಂಜ ಉದ್ದ ಮುರ್ದಿ ಒನಲ್ಲಿ ಅಥವಾ ಸಣ್ಣ ಮುರ್ದಿ ಒನಲ್ಲಿ ನಿಕ್ಲಿನ ಮಿತ್ತ ಬುಡ್ತಿನ ಪುಡಿ ಮಸಾಲೆಡು ಒಂಜಿಲಿ ಚೆಂಚೆಡು ಪತ್ತನಾಥ ಮಂಜಲ್ ಅರ್ಧ ಮಲ್ಲ ಚೆಂಚೆಡು ಪತ್ತನಾಥ ಬೀರ್ದರ್ತ ಪುಡಿ ಒಂಜರೆ ಮಲ್ಲ ಚೆಂಚೆಡು ಪತ್ತನಾಥ ಕೊತ್ತಂಬರಿ ಪುಡಿ ಬಿರಿಯಾನಿ ಮಲ್ಪನಾಗ ಇಲ್ಲಡೆ ಪುಡಿ ಮಲ್ದೀತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ಗಲಸನ ಎಡ್ಡೆ ನಮ್ಮ ಮುಲ್ಪ ಒಂಜಿ ಮಲ್ಲ ಚೆಂಚೆಡು ಪತ್ತನಾಥ ಇಲ್ಲಡೆ ಪುಡಿ ಮಲ್ದೀತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ಗಲಸಂದುಲ್ಲ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತನ ತೂವೆರೆ ಮನಸ್ಸೆತ್ತನ ತೂಲೆ ಬಿರಿಯಾನಿನ ಒಂತೆ ಹದ ಖಾರ ಮಲ್ಪೆರೆ ಒಂಜಿ ಮಲ್ಲ ಚೆಂಚೆಡು ಪತ್ತನಾಥ ಕೆಂಪು ಪುಂಚಿದ ಪುಡಿ ಜಾಸ್ತಿ ಖಾರ ಬೋಡುತ್ತನ ಜಾಸ್ತಿ ಬಾಡಲಿ ರಡ್ಡು ಮಲ್ಲ ಚೆಂಚೆಡು ಪತ್ತನಾಥ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಬೆಂಜನ ಅಥವಾ ಕುಡ್ಲದ ತುಳುಟು ಕೊಜಪ್ಪು 150 ಗ್ರಾಮ್ಸ್ ತಾತ್ ನನ್ನ ನುಪ್ಪು ತಂಚಿ ಗಮನ ಪಾಡಗ ಬಿರಿಯಾನದ ನುಪ್ಪುನು ಅಂತ ರುಚಿ ಕೊರ್ರೆಗೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತನಾಥ ಶಾ ಜೀರಿಗೆ ಒಂಜಿಲಿಂಬೆದ ರಸನ ನುಪ್ಪೆ ಪಾನಾಗ ಗಲಸಿಯಡ ನುಪ್ಪು ಉದುರಾದ ಬುಡ್ದು ಬರ್ಪುಣು ಅಂಚನೆ ಒಂತ ಫಲಿತಾಂಶಲ ಬಿರಿಯಾನಿಗೆ ಬೋಡತೆ ಪಂಡ ನೀರೇ ಇಲ್ಲಡೆತ್ತನ ಪಾಡ್ಲೇ ಜಿಡ ಬಡ್ಚಿ ರೆಸ್ಟೋರೆಂಟ್ದಲಕ ಬಣ್ಣದ ಬಿರಿಯಾನಿ ಮಲ್ಪೆರೆಗೆ ಯೆಲ್ಲೋ ಫುಡ್ ಕಲರ್ ಪಾಡ್ನ ಬುಡ್ಪಿನ ನಿಕ್ಲಿನ ಮಿತ್ತ ಬುಡ್ತಿನ ಉಪ್ಪು ರುಚಿಕ್ ತಕ್ಕ ಈ ಅಟ್ಟಿಳಿ ಎಣ್ಣೆ ಇಜ್ಜಿ ಬೆಣ್ಣೆ ಇಜ್ಜಿ ಹಣ ನೈ ಸರಾಗಂಡ್ 175 ಗ್ರಾಮ್ಸ್ ತಾತ ಸುರ್ಕಾದ ಕೋರಿನ ಮ್ಯಾರಿನೇಟ್ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ತೋಪ್ತೈತನ್ಲೆ ಇತ್ತೆ ಮೂಜಿ ಎಲ್ಲಿಯ ಗೀಸೆ ಚಮಚದಾತ ಉಪ್ಪಾಂಡ ಯಾವು ಇತ್ತೆ ಒರಿದ್ನ ಪುಡಿ ಮಸಾಲೆ ಪಾಡೊಂಗ ಸುರುಕು ಮಂಜಲ್ ಬೀರ್ದರ್ತ ಪುಡಿ ಕೊತ್ತಂಬರಿ ಪುಡಿ ಕೆಂಪು ಮುಂಚಿದ ಪುಡಿ ಇಲ್ಲಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಅಂಚನೆ ಬೆಂಜನ ಅಥವಾ ಕೊಜಪು ಇತ್ತೆ ಪೂರ್ವವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಾಡ್ತಾನಲೆ ಇತ್ತೆ ಸಣ್ಣ ಮೂರ್ತಿ ತಿನಂಚಿತ್ತಿನ ಕಾಯಿ ಮುಂಚಿ ಉದ್ದ ಮೂರ್ದ್ಲ ಗಲಸಲಿ ಇತ್ತೆ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಪುದೀನ ಅಂಚನೆ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಇತ್ತೆ ಕೊಡವರ ಮಸಾಲೆ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಾಡ್ಪ್ಲೆ ಇತ್ತೆ ಲಾಯ್ಕ್ ದಿಕ್ಕ ದೀತಿನ ಚಿತ್ತಿನ ಕೋರ್ದ ತುಂಡಿಲೇನು ಪಡಂಪೋಲೆ ಅಂಚನೆ ಮಸಾಲೆ ದೊಟ್ಟು ಲಾಯ್ಕ್ ಕೋಟ್ ಮಾಡ್ಪ್ಲೆ ಕೋರ್ದ ಇಡಕ್ಕಿಗಲ ಮಸಾಲೆ ತಾಗುಲಕ್ಕ ಮಿಕ್ಸ್ ಮಲ್ಪ್ಲೆ ಒಂದೇ ನಿಕ್ಕಲ್ ಕಡಿಮೆ ರಡ್ಡು ತಾಸ ಇಂಚಿನದಿಲೆ ರಾತ್ರಿ ಇಡೀ ಫ್ರಿಜ್ ಹಿಡ್ದು ಎಡ ಭಾರಿ ಶೋಕ ಹಾಪುಂಡು ಬ್ಯಾತೆ ಬೋಗುಣಿಡ್ ಕಾಯವನ ಬದಲು ಬಿರಿಯಾನಿ ಮಲ್ಪನ ಹಂಚಿತ್ತಿನ ಪ್ರೆಷರ್ ಕುಕ್ಕರ್ಡೆ ನೀರುಳ್ಳಿ ಕಾಯಾಗ ಕುಕ್ಕರ್ಗಂತ ಬೆಚ್ಚ ಮೊಟ್ಟನಾಗ ಸರಾಗ ಪಂಡ ಒಂಜಾತ್ ನೈ ಪಾಡ್ಲೆ ಈ ನೈ ಇಲ್ಲದತ್ ಅಂಗಡಿದ ನೈಕೊಂತ ಬೆಚ್ಚ ಮುಟ್ಟನಾಗ ಉದ್ದ ಮೂರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿನಂತ ಬೇಗ ಬಾಡಾವ್ರೆ ಸಲುವಾದ ಒಂಜಿ ಎಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಬೇರ್ಕದ ಮಕ್ಪಲೆ ಮ್ಯಾರಿನೇಷನ್ ಮಲ್ಪನಾಗ ನಮ್ಮ ಮೂಜಿ ಎಲಿಯ ಗೀಸೆಲ್ ಚಮಚದಾತ ಉಪ್ಪು ಪಾಡ್ನ ನೆನಪಪ್ಪಾಡ
ನೀರುಳ್ಳಿ ಈ ನಮ್ಮನೆ ಕಂದ ಅವನ ಬನ್ನಗ ಅರ್ಧದಾತ ನೀರುಳ್ಳಿನ ಬೇತೆ ತಟ್ಟೆಡೆ ದೆತ್ತಿಲೆ ಒಂದು ನಮಕ್ ಬಕ್ಕ ದಮ್ ಮಲ್ಪನಗ ಬೋಡಾಪುಂಡು. ಇತ್ತೆ ಸ್ಟವ್ ಬಂದ್ ಮಲ್ತದ ಮ್ಯಾರಿನೇಟ್ ಮಲ್ ದೀತಿನ ಚಿತ್ತಿನ ಕೋರಿ ಪಾಡ್ಲೆ ನೆನಪುಪ್ಪಡ್ ಸ್ಟವ್ ಬಂದುಂಡು. ಇತ್ತೆ ಕಾಯದ ನೀರುಳ್ಳಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಪಜ್ಜಿ ಕೋರಿ ಬೆಯ್ಯರೆ ಅಂಚಿನ ಮುಕ್ಕಾಲು ಅಂಶದಾತ ಬೇಯ್ದಿನ ಬಾಸ್ಮತಿ ನುಪ್ಪು ಬೆಯ್ಯರೆ ಪಸತಂಶ ಬೋಡತ್ತೆ ಐಕ್ ಬೋಡಾದ ಮ್ಯಾರಿನೇಟ್ ಮಲ್ ದೀತಿನ ಅಂಚಿತ್ತಿನ ತೋಪುಡೆ ನೀರು ತುರತ್ ಪಾಡ್ಲೆ. ಇತ್ತೆ ಪಸೆತಂಶ ಏತು ಪೊಡ್ ಪಂಡದ ನಿಖಲ್ ತೂದು ಅಂದಾಜಿ ಮಲ್ತೊಲ್ಲಿ ಜಾಸ್ತಿ ಪಸೆ ಎತ್ತಿನಲ್ಲಿ ಬಿರಿಯಾನಿ ಲಗಾಡಿ ಪೋಪುಂಡು ಮಸ್ತ್ ಕಡಿಮೆ ಎತ್ತಿನಲ್ಲಿ ಅಡಿಪತ್ತುನ ಸಾಧ್ಯತೆ ಉಂಡು. ಕುಡಾರ ಪನ್ಪೆ ಸ್ಟವ್ ಚಾಲಿಜ್ಜಿ ಇತ್ತೆ ಬಾಸ್ಮತಿ ಅರಿನ ನಮ್ಮ ಶೇಕಡ 70 ಬೈಪಾಗ ಈ ಬಾಸ್ಮತಿ ಅರಿನ ನಮ್ಮ ಲಾಯ್ಕ್ ದೆಕ್ಕದ ಅರ್ಧ ಗಂಟೆ ನೀರಿಡ ನನೆವೆರೆದಿತ್ತ ತುಲೆ ಇತ್ತೆ ಉಪ್ಪಾಡ್ನಾಗ 1 ಕಿಲೋ ತಾತ ಬಾಸ್ಮತಿ ಅರಿಕ್ ಐನಿ ಎಲೆಯ ಗೀಸಿಲ್ ಚಮಚದಾತ ಉಪ್ಪು ಆ ಪ್ರಕಾರ ಮುಲ್ಪ ಉಪ್ಪಾಡ್ಲೆ ನಮ್ಮ ಮುಲ್ಪ 1 ಕಿಲೋ ಬಾಸ್ಮತಿ ಅರಿ ಗಲಸಂದಿಜ್ಜ ಪಂಡ ನೆನಪುಪ್ಪಡ ತುಲೆ ನಮ್ಮ ಈ ಬಾಸ್ಮತಿ ಅರಿನ ಶೇಕಡ 70 ಮಾತ್ರ ಬೈಪಾವಡ ಐಕ್ 1 ಲೋಟೆದಾತ ಬಾಸ್ಮತಿ ಅರಿಕ್ 1 ಲೋಟೆದಾತ ನೀರು ಇತ್ತೆ ಪಂಡ ನೀರೇ ಪಾಡ್ಲೆ ಇಲ್ಲಡಿ ಜಿಡ ಪಾಡ್ಜಿಡಾಣ. ನಮ್ಮ ಇನ್ನು ಇಡೀ ಗರಂ ಮಸಾಲೆ ಗಲಸಂದಿಜ್ಜ ಆಡ ಶಾಜೀರ ಪಾಂಡ ಭಾರಿ ಶೋಕ್ ರುಚಿ ಬರ್ಪುಂಡು. ಇತ್ತೆ 1 ಲಿಂಬೆನ ಪುಂಟುದಾಯ್ತ ರಸ ಗಲಸಿ ಎಡ ಬಿರಿಯಾನಿ ತಯಾರಾವನಾಗ ನುಪ್ಪು ಉದುರುದುರಾದ ಬುಡ್ದು ಆದ ಬರ್ಪುಂಡು. ನೆಯ್ ಪಾಡನ್ನ ಬಿರಿಯಾನಿ ವಾ ಬಿರಿಯಾನಿ ಸರಾಗ ನೆಯ್ ಮೈಪ್ಲೆ. ಇದು ಸ್ಟವ್ ಚಾಲ್ ಮಲ್ಪ್ಲೆ ವರ ಮಿಕ್ಸ್ ಮಲ್ತೊಂಡ ಆಂಡ್ ಜಾಸ್ತಿ ಮಿಕ್ಸ್ ಮಲ್ಪನ ಬೊಡ್ಚಿ ದಾಯಪಂಡ ನನೆ ತೀತಿನ ಅಂಚಿತ್ತಿನ ಬಾಸ್ಮತಿ ಅರಿ ಬಾರಿ ಸೂಕ್ಷ್ಮ ತುಂಡಾಪಿನ ಸಾಧ್ಯತೆ ಉಂಡು. ಇತ್ತೆ ನುಪ್ಪು ನೀರ್ದ ಅಂಶನ ಲಾಯ್ಕ್ ಒಯ್ತಂದುಂಡು ಆಣ ಒಂತೆ ಪಸೆತಂಶ ಉಪ್ಪನಗನೆ ಒಂತೆವೆನೆ ದೆತ್ತದ ಇಂಚ ಕೋರ್ದ ಮಿತ್ತ ಬಿರ್ಕಲೆ. ಈ ನುಪ್ಪು ಅಂದಾಜಿಡ್ ಶೇಕಡ 70 ಬೇಯ್ತುಪ್ಪು ಇಂಚ ನುಪ್ಪುನು ರಡ್ಡು ಬಗೆಟ್ ದೆತ್ತದ ಪದರ ಮಲ್ಪನ ಉದ್ದೇಶ ಕೋರಿದೊಟ್ಟು ಸಂಪರ್ಕೋಡಿತ್ತಿನಂಚಿತ್ತಿನ ನುಪ್ಪು ಬಿರಿಯಾನಿ ತಯಾರಾವನಗ ಬೈತು ಪೋರೆ ಬಲ್ಲಿ ಪಂಡದ ಇತ್ತೆ ನೀರಡು ಕಲಾಡ ದೀತಿನಂಚಿತ್ತಿನ ಮಂಜಲ್ ಫುಡ್ ಕಲರ್ ಇಂಚ ಮಿತ್ತಡ್ ಪಾಡ್ಲೆ. ಈ ಮಂಜಲ್ ಕಲರ್ ಪಾಡ್ನ ಬುಡ್ಪಿನ ನಿಕ್ಲೆನ ಮಿತ್ತು ಬುಡ್ತಿನ ನಿಕ್ಲೆ ದಾಲ ನಮಲಕ್ಕ ಯೂಟ್ಯೂಬ್ಡ್ ರೈಸ್ ಆವರೆ ಇಜ್ಜತೆ ಬಿನ್ನೇರು ಬತ್ತೆರಡ ಮಿನಿ ರೈಸ್ ಆವಡಣ ಪಾಡ್ಲೆ. ಅಂಚಿನ ಕಾಯ ದೀತಿನಂಚಿತ್ತಿನ ನೀರುಳ್ಳಿ ಇತ್ತೆ ಮಿತ್ತಡ್ ಬಿರ್ಕ್ಲೆ ಒಂದು ಯಾನ ಸಂಪೂರ್ಣ ಕಂದಾವ ಮುಟ್ಟ ಕಾಯದಿಜಿ ಒಂತೆ ಒದಸಿನಾಡು ಇತ್ತೆ ಕುಡಂಜಿ ರೇಂಜಿಡೆ ನುಪ್ಪು ಒಂದುಂಡತ್ತೆ ಅಲ್ಪ ನೀರು ಸಂಪೂರ್ಣ ಆಜಿ ಬಕ್ಕ ನುಪ್ಪುದ ರಡ್ನೆ ಪದರ ಇಂಚ ಮಲ್ಪೆ. ಇತ್ತೆ ನುಪ್ಪುದ ರಡ್ನೆ ಪದರ ಆಯ್ ಬಕ್ಕ ಒರಿದ್ನ ಮಂಜಲುಂಡತೆ ಅವೇನು ಇಂಚ ಮೈಪ್ಲೆ. ಆಂಚನೆ ಒರಿದ್ನ ಕಾಯ ದೀತಿನಂಚಿತ್ತಿನ ನೀರುಳ್ಳಿ ಉಂಡತೆ ಅವೇನು ಇಂಚ ಮೆತ್ತಡ ಪಾಡ್ಲೆ. ಇತ್ತೆ ಲಿಡ್ ಪಾಡ್ದು ಇತ್ತಿನೇಡ್ ಕಡಿಮೆ ತೂ ಪಂಡ ಸಿಮ್ಮಡ್ ದೀದ್ 40-45 ನಿಮಿಷ ಬೇಯ್ಪಾಲೆ ಡೈರೆಕ್ಟ್ ಸಿಕೆ ಬೂರನ್ ಲಕ್ಕ ತಿರ್ತಡ್ ನಮ ಒಂಜಿ ಕಾವೆಲ್ಲ ಗಲಸದ ಏತು ಪೊರ್ತು ದಮ್ಮುಡು ದೀವೋಡು ಅವು ನಿಕ್ಲನ ತೂ ಏತು ಜೋರುಂಡು ಆಯ್ತ ಮಿತ್ತುಂಡು. ಸುಮಾರು 40-45 ನಿಮಿಷ ಆಯ್ ಬಕ ಸಿಕ್ಕೆ ಸಂಪೂರ್ಣ ಪೋಯ್ ಬಕ ಲಿಡ್ ದೆತ್ತದ ನನ ಬಲಸನಗ ಒಂಜಿ ಮರ್ಗಿಲ್ಡ್ ಇಂಚ ತೆಪ್ಪೆರೆ ತೂಲೆ. ಇತ್ತೆ ನುಪ್ಪದ ಬಣ್ಣ ತೂಲೆ ಪುರಾ ನಮಂದ ಬಣ್ಣ ಉಂಡು ಬೊಲ್ದುಂಡು ಮಂಜಲುಂಡು ಅಂಚಿನ ಕಂದಲ ಉಂಡು. ಇತ್ತೆ ಕೋರಿ ತೂಲೆ ಲಾಯ್ಕ್ ಬೈದಂಡ
ಹೇ ಪ್ರೆಷರ್ ಕುಕ್ಕರ್ ಮಲ್ಪನ ಚಿತ್ತಿನ ಸುಲಭದ ಕೋರಿದ ಬಿರಿಯಾನಿ ತಯಾರಾತದ ಈ ರೆಸಿಪಿ ನಿಖಿಲ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ ಟ್ರೈ ಮಲ್ತದ ನಮಕ್ ತಿರ್ಪಾಲೆ ಇಂಚ ಆತನ ಪಂಡದ ನೆಟ್ಟು 100 ಗ್ರಾಮ್ಸ್ ಸುಮಾರು 144 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚನೆ ನಿಖಿಲಿನ ಕಣ್ಣೆದುರುಡಿತ್ನ ತಟ್ಟೆಡು 1 ಕಿಲೋ ತಾತ ಬಿರಿಯಾನಿ ಉಂಡು ಐಟ್ ಸುಮಾರು 1439 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕಾಂಟೆಂಟ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟೆದ ಚಿಹ್ನೆ ಒತ್ತನಗ ಆಲ್ಗೆ ಸೆಟ್ ಮಲ್ಪಲೆ ಅಂಚನೆ ಕಾಂಟೆಂಟ್ ಕುಕ್ ಪುದಡಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜಿನ ಲೈಕ್ ಬಕ್ಕ ಫಾಲೋ ಮಲ್ಪಲೆ ಸಾಲ್ ಮೇಲೆ ಚಾವ್ ಗುಡ್ ಬಾಯ್.